ಅಂಡ ಬಟಾಟೆಡ್ ಚೂಲಿಡೆ ಜಾಸ್ತಿ ಸತ್ವ ಉಪ್ಪುನ್ ಪನ್ಪೇರು. ಇನಿ ನಮ್ಮ ತಾರೆ ಪಿರಿಯನ್ ಜನ ಚೇಂಜ್ ಆಗ್ತೇರು. ಅಮ್ಮ ಪಿರೆ ಅಂಡೇರು, ಪಪ್ಪ ಪಿರಿಯವರಿಗೆ. ಇಡ ಕಮ್ಮೆನ ಬರೊಂದುಂಡು, ಗರಂ ಮಸಾಲ ಪೂರ ಪಾಡ್ದತೆ ನಮ್ಮ ಅಂಚದ್ ಕೋರಿದ ಕಮ್ಮೆನ ಬರೊಂದುಂಡು. ಗಸಿ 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 ಆತಂತಲಿ. ಒಂದೇನು ಚಪಾತಿ ಪೂರಿ ಪೂರ ತಿಂದ್ರೆ ಬಾರಿ ಲೈಕ್ ಆಪುಂಡು. ಬರ್ಪುನಿ ವೀಡಿಯೋಡು. ಅರೆ ಗೊಂಜಿ ಕಂಡನಿ ಗೊಂಜಿ ಬುಡಿಯದಿ ಬೋಡೆ ಲೆಪ್ಪುನ್ ಬಲೆ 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 ಅಂದ್. ಬಟಾಟೆ ಅಂತೂ ಕರೆಕ್ಟ್ ಬೇಯ್ದು. ಬೇಯ್ದುಂಡು, ಬಟಾಣಿ ಎಲ್ಲ ಬೇಯ್ದುಂಡು. ಬೇಯ್ದಿರೋ ಟೇಸ್ಟ್ ಇಜ್ಜಿ. ಇತ್ತೊಲೆ ಬಟಾಟೆ ಬಟಾಣಿ ಗಸಿತ ಒಟ್ಟುಗು ನಮ್ಮ ಉರ್ಪೆಲ್ ಅರಿತುಂಡ. ಮಾತರೆ ಗ್ಲಾಸ್ ಮೇಲೆ ಯಾನ ನಿಕ್ಲೆ ಮೊಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ನನೊಂಜಿ ಯಾನ್ ವೆಜ್ ರೆಸಿಪಿ ದೊಟ್ಟುಗು ಬೈದೆ. ಒಂದು ಮಾತೆರೆಗ್ಲ ಇಷ್ಟ. ನಮ್ಮ ಫಂಕ್ಷನ್ ಪೂರ ಪೋಯಿನಲ್ಪ ಬಟ್ರನಗ್ಲು ಬಾರಿ ಶೋಕುಡು ಮಲ್ಪೇರು. ಇತ್ತೆ ಬಟ್ರನ ಶೈಲಿದ ಅತ್ತು, ಎಂಕಲ್ನ ಶೈಲಿದ ಪಂಡ ಉಡುಪಿದಗುಲು ಈ ಒಂಜಿ ರೆಸಿಪಿ ಎಂಚ ಮಲ್ಪೇರು ಅಂತ ಪಂದ್ ಕೊರ್ಪೆ. ಅವೇ ಬಟಾಟೆ ಬಟಾಣಿ ಗಸಿ. ಇತ್ತೆ ಬಟಾಟೆ ಬಟಾಣಿ ಗಸಿ ಮಲ್ಪೆರೆಗ್ ನಮಕ್ ತುಲೆ ಮುಲ್ಪ ಬಟಾಟೆ ಬೋಡು. ಯಾನೊಂಜಿ 5 ಬಟಾಟೆಗೆ ತೊಂದೆ, ನಿಕಲೆಗ್ ಏತ್ ಬೋಡು ಆತ್ಗೆ ತೊಂದೆ. 5 ಬಟಾಟೆ ಆಡ್ ಬಕ್ಕ ಯಾನೊಂಜಿ 100 ಗ್ರಾಮ್ ದಾತ್ ಬಟಾಣಿನ ಕೊಡೆ ರಾತ್ರಿನೇ ನನೆರೆ ಪಾಡ್ದು ಇತ್ತೆ ಒಂದು ನೀರಿಡು. ನಮ್ಮ ಒಂದು ನೀರಿಡು ನನೆರೆ ಪಾಡ್ದು ಓಡು ಇಜಿಡ ಅವು ನಮಕ್ ಬೇಯುಜಿ. ಬೊಕ್ಕ ಲಾಯ್ಕ್ ಲುಂಬುದು ನನೆತದಿ ಓಡು. ಆಡ್ ಬಕ್ಕ ಕಾಂಡೆಲ ಅಂಚೆನೆ ಇತ್ತೆ ಒಂದು ಕೈಪ್ ಮಲ್ಪೊಡು ದುಂಬುಲ ಅಂಚೆನೆ ಒಂಜಿ 2 ಸಲ ಲಾಯ್ಕ್ ಲುಂಬೋಡು, ಇಜಿಡ ಅವು ಬಟಾಣಿ ವಾಸನೆ ಬರ್ಪುಂಡು. ಇತ್ತೆ ಎಡ್ಡೆ ಲುಂಬುದು ಪೂರ ದೀತೆನ್ ನಮ್ಮ ಅವೇನು ಬೇಯ್ಪಾವಡು. ಕೆಲವರು ಕುಕ್ಕರ್ಡ್ ಪೂರ ಬೇಯ್ಪಾವೇರು. ನಿಕಲಿ ಕುಕ್ಕರ್ಡ್ ಬೇಯ್ಪಾವನಂಡ ಕುಕ್ಕರ್ಡ್ಲ ಬೇಯ್ಪಾವಲಿ. ತುಲೆ ಬಟಾಣಿಗೆ ಒಂತೆ ನೀರು ಪಾಡ್ದು ಬೇಯರ ದಿಕ್ಕ. ಉಪ್ಪು ಪಾಡೋಡ್ಚಿ ಬೇಯನಗ. ಇತ್ತೆ ಒಂತೆ ನೀರು ಪಾಡ್ದು ನಮ್ಮ ಒಂದೇನು ಬೇಯರ ದಿಕ್ಕ. ಇದೊಂದು ಬಟಾಣಿ ಬೇಯಡ್ ಅದ ಮುಟ್ಟ ನಮ್ಮ ಬಟಾಟೆಯನ್ನು ಕಟ್ ಮಲ್ಪುಗ. ಯಾನ್ ಮುಲ್ಪ ಬಟಾಟೆದ ಚೂಲಿಗೆ ಎಪ್ಪೆ. ಕೆಲವರು ಚೂಲಿಗೆ ಎಪ್ಪುಜೇರು. ನಿಗಲಿಗ್ ಚೂಲಿಗೆ ಎಪ್ಪುಡಾಂಡ ಚೂಲಿಗೆ ಎತ್ತರಡಾಂಡ್. ಎಂಕುಲೊಂದು ಬಟಾಟೆದ ಚೂಲಿ ದೀಪುಜ. ಅಂಡ ಬಟಾಟೆಡ್ ಚೂಲಿಡೆ ಜಾಸ್ತಿ ಸತ್ವ ಉಪ್ಪುನ್ ಪನ್ಪೇರು. ನಮಕ್ ಮದ್ಮೆದ ಫಂಕ್ಷನ್ ಪೂರ ಪೋಯಡ ಅಲ್ಪ ಚೂಲಿಗೆ ಎಪ್ಪುಜೇರು ಬಟರ್ನಗಲು. ನಿಗಲೆ ಬೋಡಣ್ಣ ಚೂಲಿ ದೀಲೆ. ಮಾತ್ರ ಬಟಾಟೆ ಲಾಯ್ಕ್ ದೆಕೊ ನೋಡು ನಮ್ಮ ಚೂಲಿ ದೀಪುನಾಂಡ. ಐಟ್ ಅವು ಒಂದು ಭೂಮಿದ ಅಡಿಟ್ ಆಪಿನತೆ ಬಟಾಟೆ ಅಂಚಾದ್ ಐಟ್ ಮಸ್ತ್ ಮಣ್ಣು ಉಪ್ಪುಂಡು. ಇತ್ತೆ ಬಟಾಟೆದ ಚೂಲಿ ಪೂರ ಗೆತ್ತಾತಂಡು. ತುಲಿ ಇತ್ತಿತ್ತು ಮಲ್ಲ ಕಟ್ ಮಲ್ಪೊಡು. ನಮ್ಮ ಕಿನಿ ಕಿನ್ನಿ ಅತ್ತು, ಮಲ್ಲ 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 ಪೀಸ್ಡ್ ಕಟ್ ಮಲ್ಪೊಡು ಬಟಾಟೆನ. ಮಸ್ತ್ ಎಲ್ಲಿ ಅವರೆ ಅಲ್ಲಿ. ಮುಲ್ಪ ಯಾನ್ 5 ಬಟಾಟೆಗೆ ತೊಂದೆ. ಬೊಕ್ಕ ಒಂಜಿ ಟೊಮೆಟೊ ಪಾಡೋಡು. ಟೊಮೆಟೊ ಎಲ್ಲ ಕಟ್ ಮಲ್ತಿ ಓಡು. ನಮಕ್ ಬಟಾಣಿ ಪೂರ್ತಿ ಬೇಯೋಡು. ಬೇಯ್ದು ಒಂಜಿ ಚೂರು ಗಟ್ಟಿ ಉಪ್ಪನಾಗ ನಮ್ಮ ಬಟಾಟೆ ಬೊಕ್ಕ ಟೊಮೆಟೊ ಪಾಡ್ರೆ ಉಪ್ಪು. ಎನಕಡೆ ಬಟಾಟೆ ಬೇಗ ಬೇಯುಂಡತೆ ಐಕ್. ಇತ್ತದಲೆ ಬಟಾಟೆ ಬೊಕ್ಕ ಟೊಮೆಟೊ ಮೂರ್ದಾಂಡು. ಇತ್ತೆ ನಮಕ್ ಅವು ಬಟಾಣಿ ಮಸ್ತ್ ಬೇಯ್ತಿ ಬೊಕ್ಕ ನಮಕ್ ಪಾಡ್ರೆಗ್. ಅವೆರ್ ದುಂಬು ನಂಗೆ ಮಸಾಲ ಮಲ್ಪೆರೆಗುಂಡು. ಬಟಾಟೆ ಬಟಾಣಿ ಗಸಿಕ್ ಮಸಾಲ ಮಲ್ಪೆರೆಗ್ ಯಾನ್ ಏನ ಮಾತಗೆ ತೊಂದಿತ್ತಲೆ. ಉಂದೆನ್ ಪೂರ ನಮಕ್ ಪೊತ್ಪೆರೆಗುಂಡು. ಅದಗ ನಮಕ್ ಎಂಕ್ ಇಂಚಿಡ್ ಗ್ಯಾಸ್ ಬೋಡು ಪೊತ್ಪೆರೆಗ್. ಐಕ್ ಇತ್ತೆ ಉಂದೆನ್ ಅಂಚಿ ದೀವೊಡು. ಇತ್ತೆ ಅಂಚಿ ದೀಲೆ ಬಂದ. ಇತ್ತೆ ವೈತಾತೆಗ್ ಬೇಯಡು. ನಂಗೆ ಇತ್ತೆ ಮಸಾಲ ಮಲ್ಪೆರೆಗ್ ಏನ ಮತ್ತೆ ಸಾಮಾನು ಬೋಡು ಪನ್ಪೆತೊಲೆ. ಮುಲ್ಪ ಒಂಜಿ 10 ಮುಂಚಿಗೆ ತೊಂದೆತೊಲೆ. 10 ಮುಂಚಿ. ನಿಗಲಿಗ್ ಮಸ್ತ್ ಖಾರ ಅವರೆ ಬಲಿ. ನಮಕ್ ತರಕಾರಿ ಕೈಪ್ ಮಾತ ಮಸ್ತ್ ಖಾರ ಅವರೆಗೆ ಬಲಿ. ಐಕೆ ಒಂಜಿ 10 ಮುಂಚಿಗೆ ತೊಂದೆ. ಆಡ್ಬಕತೊಲೆ ಅರ್ಧ ಚಮಚದಾತ್ ಜೀರಿಗೆಗೆ ತೊಂದೆ. ಒಂದೇ ಚಮಚೊಡಿಗೆ ತೊಂದಿನಿ ನಾನು. ಬೊಕ ಒಂಜಿ 2.5 ಚಮಚದಾತ್ ಕೊತ್ತಂಬರಿಗೆ ತೊಂದೆ. ಬೊಕ 1 ಚಮಚದಾತ್ ಸಾಸೆಮಿ. ಬೊಕ ಒಂಜಿ 4-5 ಎಸಳು ಬೆಳ್ಳುಳ್ಳಿ. ಬೊಕ ಒಂಜಿ ಅರ್ಧ ಚಮಚದಾತ್ ಮಂಜೊಲ್ದ ಪೊಡಿ. ಬೊಕ ಯಾನ್ ಮುಲ್ಪ ಗರಂ ಮಸಾಲ. ಗರಂ ಮಸಾಲ ನಿಗಲಿ ಬೋಡಣ್ಣ ಪಾಡೊಲಿ. ಕೆಲವರು ತರಕಾರಿ ಕೈಪು ಗರಂ ಮಸಾಲ ಪೂರ ಪಾಡುಜೆರ್. ನಿಗಲಿ ಗರಂ ಮಸಾಲ ಬೋಡಣ್ಣ ಪಾಡೊಲಿ. ಒಂಜಿ 2 ಏಲಕ್ಕಿಗೆ ತೊನ್ನೆ. ಬೊಕ ಒಂಜಿ 3 ಲವಂಗ. ಬೊಕ ಒಂಜಿ ಕಿನ್ನ ತುಂಡು ಚಕ್ಕೆ ತೊಲಿ. ಈತೆಗೆ ತೊಂದ್ರೆ ಜಾಸ್ತಿ ಬೊಡ್ಚಿ. ಬೊಕ ಮುಲ್ಪ ಎನ್ನ ಎಂಗಲಿಗ್ ಕಿನ್ನಿ ಕಿನ್ನ ತಾರ ಇತ್ತಿ ನಂಚ ರೀತಿ ಯಾವು. ನಿಗಲಿ ಅರ್ಧ ಗಡಿ ಅರ್ಧ ಗಡಿ ತಾರಾಯಿಗೆ ತೊಂಡರಡ ಯಾವು. ಇತ್ತೆ ನಮಕ್ ಉಂದೆನ್ ಪೂರಿ ಎಣ್ಣೆ ಪಾರ್ದು ಪೊತ್ಪೆರೆಗುಂಡು. ಇತ್ತೆ ಪೊತ್ಪುಗ. ಇತ್ತೆ ಮುಲ್ಪ ಒಂದು ತುಲೆ ಬೇಯೊಂದುಂಡು. ನನಲ ಬೇಯರುಂಡು. ಬಟಾಣಿ ಬೇಯರೆ ಮಸ್ತ್ ಪೊರ್ತು. ಇತ್ತೆ ನಮ್ಮ ಏನು ಅಲ್ಪಗ ಒಂಜಿ ಚಮಚದಾತ್ ಯಾನ್ ಮುಲ್ಪ ಕಲ್ಲುಪ್ಪು ಪಾಡೊಂದುಲ್ಲೆ. ಒಂಜಿ ಚಮಚದಾತ್ ಕಲ್ಲುಪ್ಪು ಪಾಡ್ಗ. ಬೊಕ ನಮಕ್ ತೂದು ಪಾಡೊಲಿ ಏತ್ ಬೋಡಂದು. ಬೇಯಡ ಐತಾತೆಗೆ. ಗ್ಯಾಸ್ ಫುಲ್ ದಿಲೆ. ಬೊಕ ಬಾಯಿ ಮುಚ್ಚಿಲೆ ನಿಗಲು. ಇತ್ತೆ ನಮ್ಮ ಒಂದು ಬೆಚ್ಚ ಆವಡು. ಇತ್ತೆ ಒಂದು ಬೆಚ್ಚ ಆತಂಡು. ಬೆಚ್ಚ ಆಯ್ಬೊಕ್ಕ ಒಂತೆ ಎಣ್ಣೆ ಪಾಡೋಡು. ಮಸ್ತತ್ತು ಒಂತೆ ಎಣ್ಣೆ ಪಾಡೋಡು. ಈಗ ಓ ಎಣ್ಣೆ ಬೋಡ್ಲ ಪಾಡಲಿ, ಎಂಕಲ್ ತಾರದ ಎಣ್ಣೆ ಪಾಡುವ ಮುಲ್ಪ. ಎಣ್ಣೆ ಒಂತೆ ಬೆಚ್ಚ ಆವಡು. ಇತ್ತುತ್ತಲೇ ಎಂಕಲ್ ಮುಲ್ ಮಣ್ಣದ ಒಂದು ಇಟ್ಟು ಮಲ್ಪು ನಂಚ ಅದು ತೂ ಕಮ್ಮಿ ಓಡು. ಇದೈಕ್ ಕೊತ್ತಂಬರಿ ಬೀಜ ಪಾಡ್ಗ. ಬೊಕ್ಕ ಒಂಜಿ ಗೆರೆ ಬೇಸೊಪ್ಪು ನಮ್ಮ ಪಾಡೋಡು. ಏಪಲ ಕೊತ್ತಂಬರಿ ನಮ್ಮ ಪೊತ್ಪನಗ ಐಕ್ ಬೇಸೊಪ್ಪು ಪಾಡೋಡು. ಬೊಕ್ಕ ಜೀರಿಗೆ, ಎಡಕ್ಕ ಸಾಸೆಮಿ, ಬೊಕ್ಕ ನಮ್ಮ ಗರಂ ಮಸಾಲ ತೆಗಿತೊಂದೈತೆ ಅವು ಒಂದು ಈತ್ ಪಾಡ್ದು ಲಾಯ್ಕಡ್ ಪೊತ್ಪೋಡು. ತೂ ಕಮ್ಮಿ ದಿವೋಡು. ಈತೇನು ಲಾಯ್ಕ್ ಪೊತ್ಪೋಡು. ಬೊಕ್ಕ ಬೆಳ್ಳುಳ್ಳಿ ಪೊತ್ಪೆರೆಗಿಜ್ಜಿ ನಮ್ಮ ಏಪಲ ಬೆಳ್ಳುಳ್ಳಿ ನಮ್ಮ ಕಡೆಯನಾಗ ಇಂಚೆನೆ ಪಾಡೋಡು ಪೊತ್ಪೆರೆಗಿಜ್ಜಿ. ಇತ್ತದೊಲೆ ಒಂದು ಲಾಯ್ಕ್ ಪೊತ್ತುದಾಂಡ್ ಕಾಯ್ದ ನಾವು ನಮ್ಮ ಗೆಪ್ಪುಗ. ಇತ್ತೆ ಹಾಕಲು ಇತ್ತೆ ಐಕೆ ನಮ್ಮ ಮುಂಚಿನ ಪಾಡ್ದು ಪೊತ್ಪೆರುಂಡು. ಆತೆ ಎಣ್ಣೆ ಅವಳು ಇಟ್ಟೆ ನಮ್ಮ ಒಂತೆ ಒಂಚೂರು ಬೆಪ್ಪಾಂಡೆ ಅವು ಮುಂಚಿ. ತುಲಿ ಮುಂಚಿ ಒಂತೆ ಬೆಚ್ಚಾಂಡೆ ಅವು. ಇತ್ತೆ ನಮ್ಮ ಒಂದು ಬಂದ್ ಮಲ್ಪುಗ ಅವು ಐತೊಟ್ಟಿಗೆ ಐತ ಬೆಚ್ಚೋಗಿ ಒಂದು ಹಾಪುಡು. ಅಡ್ಬಕ್ಕ ನಮ್ಮ ಬೆಳ್ಳುಳ್ಳಿ ಪೂರ ಎಣ್ಣೆ ಎಡು ಪೊತ್ಪೆರೆಗಿಜ್ಜಿ ಒಂದಿತ್ತೆ ನಮ್ಮ ಕಡೆನಾಗ ಪಾಡ್ರೆಗುಂಡು. ಬೊಕ್ಕ ತಾರೆ ಇತ್ತೆ ತಾರೆ ಪಿರೆವೆರಮ್ಮ ಇದೊಲೆ ಮುಲ್ಪ ಬಟಾಣಿಲ ಬೇಯೊಂದು ಬೈದಂಡು ಅವೇನು ಇಂಚಿ ದೀಕನಮ್ಮ ನನಾಯ್ಕ್ ಯಾನ್ ತೋಜವೆ ಏತ್ ಬೇಯೋಡ ಅಂತ ತೋಜವೆ. ತುಲೆ ಬಟಾಣಿ ಈತ್ ಬೇಯನಗ ತುಲೆ ಒಂಜಿ ಮುಕ್ಕಾಲು ವಾಸದ ಬೇಯೋ ಮತ್ತೆ ತುಲೆ ಕೈಟ್ ಇಂಚ ಅಲ್ಪನಾಗ ಇಂಚ ಸ್ಮ್ಯಾಶ್ ಆವಡು ಇಂಚಾವನಗ ಅಮ್ಮ ಬಟಾಟೆ ಬೊಕ್ಕ ಟೊಮೆಟೊ ಪಾಡ್ಗ ಒಟ್ಟುಗು ಬೇಯುಣ್ಣನ. ಸೊ ಒಂದು ಒಟ್ಟುಗು ಬೇಯಡವು. ಇನಿ ನಮ್ಮ ತಾರೆ ಪಿರಿಯನು ಜನ ಚೇಂಜ್ ಆಗ್ತಿರು. ಅಮ್ಮ ಪಿರೆ ವೇಂಡಿಯರು ಪಪ್ಪ ಪಿರಿಯವರಿಗೆ ಕೊಜ್ಜಿನ ಸಾಮಾನು ಪೂರ ಚಪ್ಪೆ ಆತಂಡು. ಇತ್ತೆ ತಾರೆ ಇಲ್ಲ ಪೆರೆದಾಂಡು ನಮ್ಮ ಇತ್ತೆ ಒಂದೇನು ಸಣ್ಣ ಮಲ್ತು ಮಸಾಲ ಮಲ್ಪೊಡು. ಕಡೆಗ ಸ್ವಲ್ಪ ಬಟಾಟೆ ಬಟಾಣಿ ಎಲ್ಲ ಬೇಯೊಂದುಂಡು ತುಲೆ. ಬೊಕ ಬಟಾಟೆ ರಪ್ಪ ಬೇಯೋಡು. ಬೊಕ ಒಂದು ನೀರು ನಮ್ಮ ತೂವೊಡು. ನಮಕ್ ಒಂದು ಮಸಾಲ ಕಡೆ ಬೊಕ್ಕ ಒಂದು ನೀರು ಬೋಡಾಣ ಮಾತ್ರ ದಿವೊಡು. ಇತ್ತು ಇಜ್ಜಿಡ ನೀರಿನ ಗೆಪ್ಪೊಡು. ನಮ ಗಸಿ ಮಲ್ಪುನು ರಸ ಮಲ್ಪುನತ್ತು ಐಕ್. ಒಂದು ಚಪ್ಪೆ ಆತಂಡು. ಇತ್ತೆ ಒಂದೇನು ಮಸಾಲ ಕಡೆಗ ಇತ್ತೆ ಆತಂಡು ಸಣ್ಣ ಆತಂಡು. ಇತ್ತೆ ಆತಂಡು ಸಣ್ಣ ತೊಲಿ. ಏತ್ ಸಣ್ಣ ಅವಡು ಪನ್ಪೇರು. ಈತ್ ಸಣ್ಣ ಆಡೆ ಅವು ತೋಜವೆ. ತುಲೆ ನಮಕ್ ಈತ್ ಸಣ್ಣಾಡೆ ಯಾವು ಮಸ್ತ್ ಲತ್ತದೆ. ಹಾಂ ಅದಾ ಸಣ್ಣಾಡೆ ಯಾವು ಇಡ ಕಮ್ಮೆನ ಬರೊಂದುಂಡು. ಗರಂ ಮಸಾಲ ಪೂರ ಪಾಡ್ದತೆ ನಮ್ಮ ಅಂಚದು ಕೋರಿದ ಕಮ್ಮೆನ ಬರೊಂದುಂಡು. ಇತ್ತೆ ನಿಕ್ ಪಾಡ್ಗ ಬೊಕ್ಕ ಮಿಕ್ಸಿ ದೆಕ್ ದಿಕ್ಕತೆ ಅವು ನೀರ್ಲ ನಂಗೆ ಬೋಡತೆ. ತುಲೆ ಇತ್ತೆ ಮಸಾಲ ಪೂರ ಸಣ್ಣ ಆತಂಡು. ಒಂತೆ ನೀರ್ಲ ಉಂಟು ತುಲೆ ಒಂದು ಮಿಕ್ಸಿ ದೆಕ್ಕಿನ ನೀರು. ಇತ್ತೆ ಮುಲ್ಪ ನಮ್ಮ ಬಟಾಟೆ ಬಟಾಣಿಲ ತಯಾರಾತಂಡು. ನಮ್ಮ ಮಸಾಲ ಕಡೆದಾನ ಮುಟ್ಟ ನಮ್ಮ ಬಟಾಟೆ ಬಟಾಣಿ ತಯಾರಾಪುಂಡು. ಬೇಯ್ತದ್ದು ತಯಾರಾಪುಂಡು ತುಲೇಸೆ. ನಮ್ಮ ಒಂಜಿ ಬಟಾಟೆ ಅಲ್ಲ ಒಂಜಿ ಬಟಾಣಿ ಎಲ್ಲ ಇಂಚ ತೂ ಓಡ್ತಲೆ ಅದ ನಂಗೆ ಗೊತ್ತಾಪ ಬೇಯ್ದ ನಂದು ತುಲೆ ಇಂಚ ನೂರು ತೂ ಓಡ್ತಲೆ ನೂರು ಪನಾಗ ತುಲೆ ಬಟಾಣಿ ಇಲ್ಲ ತುಲೆ ಅದೇ ಬೇಯ್ದನು ಇತ್ತೆ ನಮ್ಮ ಉಂದೆಕ್ ಅರೆಪಾಡ್ಗ ಮೆಲ್ಲದಿ ಓಡ್ ನಮ್ಮ ತೂ ತೂ ಮೆಲ್ಲದಿ ಇದು ಅರೆ ಬಕ್ಕ ನೀರ್ಲ ಆತೆ ಉಪ್ಪಾಡ ಉದಲ್ಲ ಮಸ್ತ್ ನೀರು ಆಪುಜಿ ನಮ್ಮಡ ಮಸಾಲ ಉಂಡತೆ ಅಂಚ ಅದು ಮಸ್ತದಲ್ಲ ನೀರು ಆಪುಜಿ ಬಕ್ಕ ನಮ್ಮ ಬೋಡಾಂಡ ಮಿಕ್ಸಿದಕ್ಕೆ ದಿನ ನೀರನ್ನು ಪಾಡಿನ ಅಂಡು ಪಾಡಿಯೇ ತುಲೆ ಅರೆಪುನು ಕೂಟದು ನಮ್ಮ ಇಂಚ ಬೆರಕೆ ಮನ್ಪುಂಡು ದಾಲ ನೀರು ಆತಜಿ ಗಸಿ ಗಸಿ ಆತನ್ ತುಲೆ ಮತ್ತೆ ಈತೆ ಯಾವಣು ತುಲೆ ಒಂದು ಗಸಿ ಗಸಿ ಲಾಯ್ಕ್ ಹಾಪುಂಡು ಮಸ್ತ್ ನೀರು ಪಾಡ್ರಲ್ಲಿ ನಮ್ಮ. ಮತ್ತೆ ಒಂತೆ ಕೊದ್ದೆಡು ಮುಚ್ಚಿದೀಕ ನಮ್ಮ. ಇತ್ತೆ ತೂ ಮಸ್ತ್ ದಿವೇರೆ ಅಲ್ಲಿ ನಮ್ಮ ಒಂಜಿ ಮುಕ್ಕಾಲು ವಾಸಿದಾತ್ ತೂದಿದ್ದು ಒಂಜಿ ಮುಕ್ಕಾಲು ವಾಸಿದಾತ್ ತೂದಿದ್ದು ಮುಚ್ಚಿದೀಕ ತುಲೆ. ಇತ್ತೆ ಅರೆಪು ಪಾರ್ದು ಒಂತೆ ಪೊರ್ತಾತನು. ಉಪ್ಪು ಪೂರ ತುಯ್ಯಾನು, ಉಪ್ಪು ಮಾತ ತುಯ್ಯೆ, ಕರೆಕ್ಟ್ ಉಂಡು ಉಪ್ಪು. ಯಾನೊಂಜಿ ಒಂಜಾರು ಚಮಚದಾತು ಉಪ್ಪು ಪಾಡ್ದೆ. ನಿಗಲು ಪೊಡಿ ಉಪ್ಪು ಪಾಡುವಾಡ ಕಮ್ಮಿ ಪಾಡ್ಲೆ, ಒಂಜೇ ಚಮಚ ಪಾಡಿ ಎರಡೇ ಅವು. ಭಾರಿ ರುಚಿ ಆತಂತು ತುಲೇಸೆ. ಅದೇ ಅದೇ ಗಸಿ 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 ಆತಂತಲೆ. ಒಂದೇನು ಚಪಾತಿ ಪೂರಿ ಪೂರ ತಿಂದರೆ ಭಾರಿ ಲಾಯ್ಕ್ ಆಪುಂಡು. ಬೊಕ್ಕ ನಮಕ್ ಗಂಜಿ ಉಂಡ್ರಗಲ ಅಂಚನೆ ಲಾಯ್ಕ್ ಆಪುಂಡು. ಕೆಲವರು ಉಪ್ಪು ದೊಟ್ಟುಗ್ಲ ಉನ್ಪೇರು, ಒಂದೇನು ಲಾಯ್ಕ್ ಆಪುಂಡು. ಈತಾನಗ ನಂಗೆ ಉಂದೆಕ್ ಒಗ್ಗರಣೆ ಕೊರ್ರೆಗುಂಡು. ಇತ್ತೆ ಒಗ್ಗರಣೆ ಕೊರ್ರೆಗ್ ತುಲೆ ಮುಲ್ಪ ಯಾನ್ ತಯಾರು ಮಲ್ದೆ. ಒಂಜಿ ಚಮಚದಾತ್ ಸಾಸೆಮಿ, ಬೊಕ ಒಂಜಿ ನಾಲೈನ್ ಎಸಳು ನಾಲೈನ್ ಬೆಳ್ಳುಳ್ಳಿನ ಗುದ್ದುದು ದೀತೆ, ಬೊಕ ಒಂಜಿ ಗೆರೆ ಬೇಸೊಪ್ಪು, ಬೊಕ ಒಂತೆ ಎಣ್ಣೆ ಪಾಡೋಡು. ಇತ್ತೆ ನಮ್ಮ ಒಗ್ಗರಣೆ ರೆಡಿ ಮಲ್ಪಕ ಒಂದು ಇಂಚಿನ ಕೊದ್ದೆಂದು ಉಪ್ಪಾಡು. ಎಣ್ಣೆ ರೆಡಿ ಮಲ್ಪುಗ. ತುಲೆ ಬೆಚ್ಚ ಆತಂಡು. ಬೆಚ್ಚ ಆಯ್ಬೇಕೊಂದಿಕ್ ಒಂಚೂರು ಎಣ್ಣೆ ಪಾಡ್ಗ. ಎಣ್ಣೆ ಪಾಡ್ದು ಎಣ್ಣೆಲ್ಲ ಚೂರು ಬೆಚ್ಚ ಆವಡು. ಇತ್ತೆ ಒಂದು ಎಣ್ಣೆ ಬೆಚ್ಚ ಆತಂಡು. ಬೆಚ್ಚ ಆಯ್ಬೇಕೈಕ್ ಸಾಸೆಮಿ ಪಾಡ್ಗ. ಕೆಲವೆರೈಕ್ ಹಿಂಗ್ ಪೂರ ಪಾಡುವೆರು. ಹಿಂಗ್ ಬೋಡಾಣ ನಿಗ್ಲು ಪಾಡೋಲಿ. ಸಾಸೆಮಿ ಪುಡಾನಗ ಪಟ ಪಟ ಅಂದ್ ಪುಡಾನಗ ಬೆಳ್ಳುಳ್ಳಿ ಪಾಡ್ಗ. ಬೆಳ್ಳುಳ್ಳಿ ಗುದ್ದುದು ಪಾಡೋಡು. ಬೊಕ್ಕ ಬೇಸೊಪ್ಪು ಪಾಡ್ಗ. ಬೇಸೊಪ್ಪು ನೀರು ಪುಂಡು, ಜಾಗ್ರತೆ ಒಗ್ಗರಣೆ ಕೊರ್ನಗ ತುಲೆ. ಇತ್ತೆ ಲಾಯ್ಕ್ ಕಾಯಿ ಒಡವು. ಬೆಳ್ಳುಳ್ಳಿ ಪೂರ ಲಾಯ್ಕ್ ಕಾಯಿ ಒಡು. ಅದ ಒಗ್ಗರಣೆ ಎಡ್ಡೆ ಆಪುಂಡು. ತೂ ಹದೋಟುದಿಲ್ಲ ನಿಗಲು ಆತನಿತ್ತೆ. ಬೆಳ್ಳುಳ್ಳಿ ಕೆಂಪು ಅಂತಲೆ ಬಂದ್ ಮನ್ಪುಗ. ಉಂದುಲ ಆತನ ನಮ್ಮ ಉಂದುಲ ಕೊದ್ದಿದ್ದಂ ಲಾಯ್ಕ್ ತುಲೆ. ಲಾಯ್ಕ್ ಕೊದ್ದಿದ್ದಂಡು. ಇಂದೇನು ಬಂದ್ ಮಲ್ಪುಗ. ಬೋಡಣ್ಣ ನಿಗಲ್ ಕೊತ್ತಂಬರಿ ಸೊಪ್ಪು ಮಿತ್ತ್ ಬಿರ್ಕೋಲಿ. ಬಂದ್ ಮಲ್ಪುಗ. ಬಂದ್ ಮಲ್ತದು ಐಕ್ ಒಗ್ಗರಣೆ ಪಾಡ್ರೆಗುಂಡು ತುಲೆ. ಇಂಚ ಕಲಡಲೆ ಕಲಡದು ನಮ್ಮ ಮಲ್ದಿನ ಒಗ್ಗರಣೆನ ಐಕ್ ಇಂಚ ಪಾಡೊಡು. ಒಗ್ಗರಣೆ ಪಾಡ್ದು ಅಪಗನೆ ಮುಚ್ಚಿದಿಯೋಡು. ಇಂಚ ಮಿಕ್ಸ್ ಬೆರಕೆ ಮಲ್ತದು ಮುಚ್ಚಿದೀಕ ಒಂಜಿ 5 ನಿಮಿಷ ಅಂಚೆನೆ ಒಗ್ಗರಣೆ ದೊಟ್ಟುಗ ಒಗ್ಗರಣೆ ಪೂರ ಗೆತ್ತೊನೊಡು. ಒಂಜಿ 5 ನಿಮಿಷ ಅಂಚೆನೆ ಮುಚ್ಚಿದೀಕ ನಮ್ಮ ತುಲೆ. ಇತ್ತೆ 5 ನಿಮಿಷ ಆತಂಡು ಒಗ್ಗರಣೆ ಕೊರ್ದು. ಇತ್ತೆ ನಮ್ಮ ಒಂದೇನು ನೆಕ್ ಜಾವಾಗ ತುಲೆ. ಬಟಾಟೆ ಬಟಾಣಿ ಗಸಿ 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 ಅದು ಭಾರಿ ರುಚಿ ಆತಂಡು ತೋಲಿ ತುಲೆ. ಇತ್ತೆ ರುಚಿ ತೂಯರೆ ಲೆಪ್ಪುಗ ತುಲೆ. ನಮ್ಮ ಬಟಾಟೆ ಬಟಾಣಿ ಗಸಿ ತಯಾರಾತಂಡು. ಇತ್ತೆ ರುಚಿ ತೂಯರೆ ಗುಲ್ಲೇರು ಮೂಲು ಪಪ್ಪ ಅಮ್ಮ ಜೋಕುಲು ಟಿ ವಿಡ್ ಬಿಸಿ ಇಲ್ಲೇರು. ಮತ್ತೆ ಬೆಚ್ಚೊಂಡು ಚಪ್ಪೆ ಆವಡು ಬರ್ಪುನಿ ವೀಡಿಯೋಡು. ಅರೆ ಗೊಂಜಿ ಕಂಡನಿ ಗೊಂಜಿ ಬುಡಿದಿ ಬೋಡೆ ಲೆಪ್ಪುನ್ ಬಲೆ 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 ಅಂದ್ ಚಪ್ಪೆ ಆವಡ ಒಂಚೂರು ಅವೇ. ಚಪ್ಪೆ ಒಡವಂತೆ. ಇತ್ತೆ ಸಭೆ ಮಾತ್ರ ಸರ್ಕೆ ಅಂಡ್ ಪೂರ ಹತ್ತಿರು ವೇದಗೆ ಸ್ಟೇಜಿಗೆ ಬಡಡೆ ಬಟ್ಟೆ ನ್ಯಾಯಕ್ಕೆ ಕೊರ್ಕ ಫಸ್ಟ್ ಎಂಚಾತು ನಂದು. ತೂಲೆ ತೂಲೆ ತೂಲೆ, ಟೇಸ್ಟ್ ಎಂಚಾತನ್ ತೂಲೆ. ಬಟಾಟೆ ಬಟಾಣಿ ಗಸಿ. ಗಸಿ. ಹಾಂ, ಶೋಕುಗು ಚಪ್ಪಂಡೆ ಸತ್ಯವ ನೋಡಿ ಎಂಚಾತ ನಂದು. ಎಡೇತನ ಸೂಪರ್ಗೆ ಯಾನ್ ತಿನ್ಪೆ ಮಗ ಪಪ್ಪಲಮ್ಮಲ ಅನ್ಪೇರು ಎಂಚಾತ ನಂದ. ಹ್ಞೂ ಹ್ಞೂ ಬೇಗ. ಬಟಾಟೆ ಅಂತೂ ಕರೆಕ್ಟ್ ಬೇಯ್ದಿನಿ. ಬೇಯ್ದುಂಡು, ಬಟಾಣಿ ಎಲ್ಲ ಬೇಯ್ದುಂಡು. ಬೇಯ್ದಿರೋ ಟೇಸ್ಟ್ ಇಜ್ಜಿ. ಬೊಕ ಖಾರಲ್ಲ ಅಂಚೆನೆ. ಬೊಕ ನೆಕ್ ಬಟಾಣಿ ಸರಿ ಬೇಯೋಡು. ಬಟಾಣಿ ಬೇಯ್ಜಿಡ ಅವು ರುಚಿ ಆಪುಜಿ ನಮಕ್ ತಿನ್ನಗ, ಪಜ್ಜಿ ಪಜ್ಜಿ ಆಪುಂಡು. ಆಂಡ ಒಂದು ಕರೆಕ್ಟ್ ಆತನ್. ಬಟಾಟೆ ಆವಡ್, ಬಟಾಣಿ ಆವಡ್, ಆ ಮಸಾಲ ದೊಟ್ಟು ಮಿಕ್ಸ್ ಆದ್ ಬಾರಿ ರುಚಿ ಆತಂಡು. ನಿಕಲ ಈ ಒಂಜಿ ರೆಸಿಪಿನ ನಿಕಲ ಇಲ್ಲಡ್ ಮಲ್ಪಲೆ. ಬೊಕ ನಮಕ್ ಒಂದು ಉರ್ಪೆಲಾರಿ ತೊಟ್ಟು ಗುಲಾಯ್ಕಪ್ಪ ನಂಕಿನಿ ಮನೋಲಿ ಕಡ್ಲೆಲ್ಲ ಉಂಡತೆ. ಮನೋಲಿ ಕಡ್ಲೆದ ರೆಸಿಪಿ ಒಂದಿನಿ ಅನ್ ಮಲ್ತ್ ಪಾಡುವೆ. ಮನೋಲಿ ಕಡ್ಲೆ, ನುಪ್ಪು, ಬಟಾಟೆ ಬಟಾಣಿ ಗಸಿ ಎಂಕಲೆಗಿನಿತ ಒಣಸು ಇತ್ತುತ್ತಲೇ. ಬಟಾಟೆ ಬಟಾಣಿ ಗಸಿತ ಒಟ್ಟುಗು ನಮ್ಮ ಉರ್ಪೆಲರಿ ಇತ್ತುಂಡ. ಬೊಕ ಎಂಕಲೆಗಿನಿ ಮನೋಲಿ ಕಡ್ಲೆಲ್ಲ ಕೈಪ್ ಮಲ್ದುಂಡು. ಆಯ್ಡ್ ಬೊಕ್ಕ ಯಾನ್ ಮಸಾಲ ಮಜ್ಜಿಗೆ, ಒಂದು ತೆಕ್ಕರದ ಮಸಾಲ ಮಜ್ಜಿಗೆ ಎಲ್ಲ ಮಲ್ದೆ. ಬಾರ್ ಲೈಕ್ ಅಪ್ಪುಂಡು. ಒಂದು ರೆಸಿಪಿನ ನಾಯಿನತ್ ಬೇಗ ಅಪ್ಲೋಡ್ ಮಲ್ಪೆ, ಮಸಾಲ ಮಜ್ಜಿಗೆದ ರೆಸಿಪಿಲ. ಇತ್ತೆ ಬಟಾಣಿ ಬೊಕ ಬಟಾಟೆ ಗಸಿ ಗೆತ್ತೊಂದು ಇಂಚನ ಉಪ್ಪುಗು ಪಾಡ್ದ್ ಬಾಳ ಕಪ್ಪು. ನೆತ್ತೊಟ್ಟಿಗೆ ಚಪಾತಿ, ಪೂರಿ ಮಾತ ತಿಂಡ್ರಿ ಲಾಯ್ಕ್. ಟೊಮೆಟೊ ಸಾರು ಪೂರಿ ತಿನ್ನ ಕೂಡಲ ಲಾಯ್ಕ್. ಭಾರಿ ಶೋಕ ಆಪುಂಡು. ನಿಖಿಲ್, ಈ ಒಂಜಿ ರೆಸಿಪಿ ನಿಕ ನಿಲ್ಲಡ್ ಮಲ್ಪಲೆ. ಆಯ್ಬಕ್ಕ ಈ ಒಂಜಿ ರೆಸಿಪಿನ ಮಾತಾರೆಡಲ ಶೇರ್ ಮಲ್ಪಲೆ. ಬೊಕ್ಕ ಮಸ್ತ್ ಸುಲಭ. ನಮ್ಮ ಎನ್ನು ನಾವು ಬಟಾಟೆ ಬಟಾಣಿ ಗಸಿಪುರ ಮಸ್ತ್ ಕೆಲಸ ಉಂಡಂದು, ಐನತ್ತು ಬೇಗ ಆಪುಂಡು ಈ ರೆಸಿಪಿ. ಒಂಜಿ ಅರ್ಧ ಗಂಟೆದ ಉಲೈಡ್ ನಿಗಲಿಗೆ ಮಾತ ಬೇಲೆ ಮುಗಿಯುಡು. ನಿಖಿಲ್, ಈ ಒಂಜಿ ರೆಸಿಪಿನ ಮಲ್ಪಲೆ. ಯಾ ನನ್ನ ಒಂದು ಜಾತಿ ಎಡ್ಡೆಡ್ಡೆ ರೆಸಿಪಿ ದೊಟ್ಟುಗು ನಿಖಿಲನ ದುಮ್ಮತ ಬರ್ಪೆ. ಅದ ಮುಟ್ಟ ಎನ್ನ ಚಾನಲ್ ಅಂತ ಒಂದು. This is Priyanka Santosh signing off. ಮಾತೆರೆಗ್ಲಾ bye bye.